ಇವ ಸಾಧು ನಮ್ಮದು ವಿಶೇಷ ಪಂಡಂಬೆ ಬಾಬಾ ಪುಲಕಾಂಡೆ ಕಾಕಡ ರಥನೆ ಲಕ್ಕನಗ ಅಂಬೆ ಬತ್ತದ ಬಾಯ್ಡ್ ಒಂದು ಕೊಡ್ದು ಲಕ್ಕವನು ಬಾಬನ್ ನಮ್ಮ ಶಿರಡಿ ಅಂಚನೆ ಶಿರಡಿ ನಮ್ಮ ಕೆಂಚ ಪಿದೈ ಕಿಡಿಕಿಡುಂತು ತೂಂಡ ಬಾಬಾ ತೋಜರು ಅಂಚನೆ ನಮ್ಮ ಮೂಲ ಪಿದಾಯ್ಡು ಉಂತುನ ಬಾಬಾ ಫುಲ್ ಪಿದಾಯ್ಡು ನಮ್ಮ ಕಿಡಿಕಿಡು ತೋಜರು ಒಂದು ಮುಖದರ್ಶನ ಅಲ್ಪ ಶಿರಡಿದ ಲಕ್ಕ ಕ್ರೇಂಡ್ ಪಂಡ ಹೆವಿ ಮಸ್ತ್ ಹೆವಿ 3,000 kg ಉಂಡು ಅವು ನಮ್ಮ ಅವಲ್ಪೋದು ಸ್ಟೆಪ್ ಅಲ್ಪಡ್ದು ಮಿತ್ತು ಪಂದೊಂದಿಜ್ಜಾನ್ ಮಿತ್ತು ಪೋಯರಕ್ಕೇನೊಂದೇ ಇಜ್ಜಾನ್ ಅಪನಗದಾದ ಮಂಡ ಆ ಮೂಮೆಂಟ್ ಸಾಧು ತಿರ್ತಿತ್ತಿನೇ ಸೀದ ಪೋದು ಬಾಬನ ಅವಳು ನೆಕ್ ಎಂಟ್ರೆ ಮಿತ್ತು ಪೋದು ವಿದಿನ್ ಸೆಕೆಂಡ್ ಬಾಬನ ಮೂರ್ತಿಲ ಮಿತ್ತು ಪೋತುಂಡು ಶಿರಡಿ ಅಂಚುಂಡು ಅಂಚನೆ ಶಿರಡಿದ ಲಕ್ಕನೆ ದ್ವಾರಕಮಯ ಮಂತಿದ್ದೀನಿ ಒಂದು ಈ ಸ್ಟೋನ್ದ ವಿಶೇಷ ಬಂಡ ಒಂದು ನಮ್ಮ ಮೂಲು ಪಿಲ್ಲರ್ ಡಿಗ್ ಬಂದ್ ನಮಗೆ ತೆಗಿದೀನಿ ಬಿದೆ ದಕ್ಕದಿತ್ತ ದಾದನ ಒಂಜಿ ಫ್ಲಾಶ್ ಆದ ಏನ್ ಕೂಡ ಕಂತದ್ದು ಮೂಲ್ ದೀತೀನಿ. ಹಾಯ್ ಬಂದಿಲ್ಲ ನಮಸ್ಕಾರ ಬಂದಿಲ್ಲ ನಮ್ಮನಿ ಬಿಸಿರೋಡ್ ದಂಚಿ ಪೋಂದಿಲ್ಲ ಬಿಸಿರೋಡ್ ದಂಚಿ ಒಂಜಿ ಸಾಯಿಬಾಬಾ ಮಂದಿರಗೆ ಪೋಕ ಅಂದಿಲ್ಲ ಗೊತ್ತಜ್ಜಿ ತು ಕಡೆ ಪೋಯಿ ಮಸ್ತ್ ಲೈವ್ ಉಂಡು ಯಾನೊಂಜಿ ಸಾಧಾರಣ ಒಂಜಿ 7 ವರ್ಷ ದುಮ್ಮೊಂಜಿ ಅದು ಡ್ರೋನ್ ಶೂಟ್ ಮಂತಿತ್ತೆ ಅಪ್ಪಾಗ ಆದಿತ್ತಿಜ್ಜಿ ದೇವಸ್ಥಾನ ಇತ್ತು ದೇವಸ್ಥಾನ ಆತನಿಗೆ ಪುಲಾಯಿ ಪೋಯಿ ದೇವಸ್ಥಾನದಡೆ ಹೋದು ಎಂಚೋಂಡು ದೇವಸ್ಥಾನ ತೂಕ ಇನ್ನು ನಮ್ಮೊಟ್ಟಿಗೆ ಕ್ಯಾಮರಾಮ್ಯಾನ್ ಚೇಂಜ್ ಇರಲಿಲ್ಲ ಏಪಲ ಆಕಾಶ ಜನ ಚೇತನ್ ಉಂಟು ಇನ್ನಿ ಪವನ್ ಕೋಟ್ಯಾನಲ್ಲಿ ಅಂಚನೆ ಪಿರಾಡ್ ರಡ್ಡಲ್ಲ ಒಂಜಿ ಇಟಾಲಿದ ಒಂಜಿ ಸಕ್ಲೇಸ್ಪುರತ ರಡ್ಲ ಸಕ್ಲೇಸ್ಪುರತನೇ ಇಲ್ಲಿ ಕ್ಯಾಮರಾಮ್ಯಾನ್ ನಮ್ಮ ಚೇಂಜ್ ಆಗ್ತೀರಿ ಇನ್ನು ಕ್ಯಾಮರಾಮ್ಯಾನ್ ಪವನ್ ಕೋಟ್ಯಾನ್ ಜೊತೆ ಸಂದೀಪ್ ಮರಳಿ ಕುಡ್ಲ ಕ್ರಿಯೇಟಿವ್ ಹಬ್. ಹಾಯ್ ಹಲೋ ನಮಸ್ಕಾರ ಬಂದಲೆ ಯಾನಿಕ್ಲ ಸಂದೀಪ್ ಮರಳಿ ಕುಡ್ಲ ಕ್ರಿಯೇಟಿವ್ ಹಬ್ಬರ್ದು ನಮ್ಮ ಇನ್ನಿ ಬಿ ಸಿ ರೋಡ್ದು ಎದುರು ಬನ್ನ ಪಾನೆಮಂಗ್ಳೂರು ತಿಕ್ಕೊಂಡು ಪಾನೆಮಂಗ್ಳೂರು ನಮ್ಮ ಓವರ್ ಬ್ರಿಡ್ಜ್ ಅಲ್ಪರ್ದು ಶಂಬೂರು ಪನ್ಪಿನ ಒಂಜಿ ಜಾಗ ಉಂಡು ಆ ಶಂಬೂರು ಪೋಪಿನ ರೋಡ್ದು ಉಲಾಯಿ ಬನ್ನಾಗ ನಮ್ಗೆ ಸಾಧಾರಣ ಒಂಜಿ 3-4 ಕಿಲೋಮೀಟರ್ ಎದುರು ಬನ್ನಾಗ ನಮಗೆ ತಿಕ್ಕುನಂಚಿನ ಒಂಜಿ ದೇವಸ್ಥಾನನೇ ದಕ್ಷಿಣದ ಶಿರಡಿ ಸಾಯಿ ಮಂದಿರ ಪನ್ಪಿನ ಒಂಜಿ ದೇವಸ್ಥಾನ ತಿಕ್ಕೊಂಡು ಭಾರಿ ಶೋಕದ ದೇವಸ್ಥಾನ ನಮಕ್ ಶಿರಡಿ ಸಾಯಿಬಾಬಾ ಮಂದಿರಡ್ ಎಂಚ ನಮಕ್ ದೇವಸ್ಥಾನ ಉಂಡು
ಅವೇ ಒಂಜಿ ನೆಟ್ಟೆ ಈ ದೇವಸ್ಥಾನ ಕಟ್ಟಿದೇರು ಬಾರಿ ಶೋಕು. ಉಲಾಯಿಡ್ ನಮಗೆ ಸೇಮ್ ಎಂಚ ಶಿರಿಡಿದ ಸಾಯಿಬಾಬಾ ಮಂದಿರ ಉಂಡು ಅವೇ ಟೈಪುಡು ನೆಟ್ಟೆ ಉಲಾಯಿಡ್ಲ ನಮಗೆ ದೇವಸ್ಥಾನ ತುಯ್ಯರು ತಿಕ್ಕೊಂಡು ಬಲೆ ದೇವಸ್ಥಾನಕ್ಕೆ ಪೋಯಿ ದೇವಸ್ಥಾನದ ದೇವರನ್ನ ದರ್ಶನ ಪಡೆಕ ಅಂಚನೆ ಬೊಕ್ಕ ಮುಲ್ಪದ ಇತಿಹಾಸದಾದ ಬಂದು ಮುಲ್ಪದ ಪನ್ಪಿನ ಮುಲ್ಪ ಚಾಕ್ರಿ ಮನ್ಪುನಾರ್ಡ ಕೇನ್ಗ ಬಲೆ ಪೋಯಿ ನಮ್ಮ ದೇವಸ್ಥಾನದ ಉಲಾಯಿಪೋದು ಬರ್ಕ. ದಕ್ಷಿಣದ ಶ್ರೀ ಶ್ರೀ ಸಾಯಿಬಾಬಾ ಮಂದಿರ. ಇದು ವಿಶೇಷ ಬಂದ ನಮ್ಮ ಶಿರಡಿ ಹೆಂಚೊಂದು ಅಂಚೆನೆ ಪ್ಲ್ಯಾನ್ ಬಂದದ್ದು ಆಚೆ ಮನ್ನ ಇದು ಶಿರಡಿ ಒಳಗೆ ಮನ್ಕೊಡೋ ಒಂದು ರೀಸನ್ ಉಂಟು ಪಂಡ ಯಾನು ಟೂರಿಸಮ್ ಒಂದು 22 years ಇಂಚು ಟೂರಿಸಮ್ ಅಂತಂದು ಹೆಚ್ಚಿನ ಯಾನು ಶಿರಡಿಗೆ ತುಂಬ ಜನಕ್ಕೆ ಪುರ ತಿಂಗಳು ಒಂದು 4 ಸರಿ ಪೋತಿನ ಉಂಟು ಶಿರಡಿ. ಸೊ పోతు ನಮಗೆ ಎಂಜಿನ ಆಡ್ಕೊಂಡ ಕೆಲವು ಕಾಸು ಇತ್ತಿನಾಗ್ಲಿಗೆ ಎಂಚೆಲ್ಲ ಪೋಯರಾಗಿ ಅಂಚಿನ ಕಾಸು ಇಜ್ಜನಾಗ್ಲಿಗೆ ಕೆಲವು ಸರಿ ಪೋಯರಾಗಿ ಅಂಚಿನಾಗ್ಲಿಗೆ ಒಂಜಿ ಶಿರಡಿಯೇ ಹೋಲ್ ಅಂಚಿನ ಒಂಜಿ ಮಂದಿರ ಆವಡ ನಮ್ಮ ಒಂಜಿ ಇತ್ತು ಅಂಚಿನ ಬಾಬನಲ್ಲ ಪ್ಲಾನ್ ಉಪ್ಪು ಪಂಡ ಮೂಲಂಜಿ ಮಂದಿರ ಆವಡ. ಸೊ ಒಂದೊಂಜಿ ನಮ್ಮ ಶಂಭೂರು ಪಂಡ ನೇಕೊಂದು ವಿಶೇಷ ಉಂಟು ಶಂಭೂರು ಒಂದು ಊರು ಶಂಭೂರು ಬಂಡ ಶಿವ ನೆಲೆಯನ ಊರು ಅಂತ ಬಂದ್ಪೇರು ಪಂಡ ಶಂಭು ನೆಕ್ ವಿಶೇಷ ಪಂಡ ಭಜನೆ ಪಂಡ 5 ವರ್ಷ ಅಖಂಡ ಭಜನೆ ಆಗ್ತದೆ. ಸೊ ವಿಶೇಷ ಪಂಡ ಒಂದು ಭಜನೆ ಇರ್ತೇ ನಮ್ಮ ಮಂದಿರ ಆಗಿದ್ದೀನಿ ಇದು ಪಂಡ 8 ತಿಂಗಳ ಆದಿನ ಮಂದಿರ. ಸೊ ಮುಲ್ಪ ವಿಶೇಷ ಪಂಡ ಮಧ್ಯಾಹ್ನ ಗುರುವಾರದಲ್ಲಿ ನಮಗೆ ಮಧ್ಯಾಹ್ನ ಅನ್ನದಾನ ಉಂಟು, ರಾತ್ರಿ ಅನ್ನದಾನ ಉಂಟು. ಅಂಚನೆ ಮಧ್ಯಾಹ್ನ ಕೊಡ್ತು ನಮ್ಮ ಭಕ್ತಿನಕ್ಕೆ ಪೂರ ಬಾಬನ ಮೂರ್ತಿ ಉತ್ಸವ ಮೂರ್ತಿ ಲೈಕ್ ಅಭಿಷೇಕ ಅಂಚನೆ ಬಾಬಾಗ ಆರತಿ ಮಂತ್ರ ಎಲ್ಲ ಪೂರೆಗಳ ದಿಕ್ಕುಂಡು. ಅಂಚನೆ ಮುಲ್ಪೈತೆ ನಮಗೆ ಶಿರಡಿ ಹೆಂಚೋಡು ಅಂಚನೆ ದ್ವಾರಕಮಾಯಿ ಚಾವಡಿ ಗುರುಸ್ಥಾನ ಅಂಚನೆ ಬಾಬನ ಲಿಂಡಿ ಬಾಗ್ ಬಾಬನ ಪಾರ್ಕ್ ಅಂಚನೆ ನಮ್ಮ ರಡ್ಡ ದೈವಲ್ ಐ ಮೀನ್ ಗುಳಿಗ ಕೊರಗಜ್ಜಲ್ಲಿ ಪಂಡ ಅಕ್ಕ ಪೂರ ಸಹಕಾರ ಅಕ್ಕ ಪೂರ ಆಶೀರ್ವಾದ ಒಂದು ಲಕ್ಕುಂತಿನ ಮಂದಿರ ವಿಶೇಷ ಪಂಡ ಒಂಜಿ ದಾದನ ಒಂಜಿ ಚಮತ್ಕಾರ ಆತಿನ ಮಂದಿರ ಕಾಸಿತ್ತು ಆತಿನ ಮಂದಿರ ಚಮತ್ಕಾರ ಬಾಬನ ಆಶೀರ್ವಾದ ಅನುಗ್ರಹ ಲಕ್ಕುಂತಿನ ಮಂದಿರ. ಬೊಕ್ಕ ಮುಲ್ಪ ವಿಶೇಷ ಪಂಡ ನಮ್ಮ ಸಾಧು ಬಾಬಾ ಕುಲಗಾಡೆ ಒಂದು ಮುಲ್ಪದ ರೂಢಿನ ಹೆಂಚ ಪಂಡ ಶಿರಡಿ ಹೆಂಚಡು ಹೆಂಚ ಸೇವೆ ಆಪಣ ಅಂಚನೆ ಮೂಲ ಸೇವೆ ಆಪಣು ಪಿಲ್ಲಗಾಂಡ 4 ಗಂಟೆಗೆ ಬಾಬಾ ಮಂದಿರ ಓಪನ್ ಆಪಣು 5 ಗಂಟೆಗೆ ಕಾಕಡ ಆರತಿ ಬಾಬನ ಕಾಕಡ ಆರತಿ ಅಂಚನೆ ಮಂಗಲ್ಸಾನ್ ಬಾಬಾ ಮೀಪಾದ್ ಅರೆಗೆ 7 ಗಂಟೆಗೆ ಕಾಂಡದ ನಾಷ್ಟ ಆಪಣು ಅಂಚಿನ ಮಧ್ಯಾಹ್ನ 12 ಬಾಬಾ ಕೂಡ ಮಧ್ಯಾಹ್ನ ವನಸಾದು ಬಯ್ಯ 7:30 ಧೂಪಾರತಿ ಆದದು ಅರೆಗೆ ಅಪನಗಲ ಒಂಜಿ ನಾಷ್ಟ ಮನಸ್ಸು ಆಪಣು ಅವಾಗ ಸೇಜಾರತಿ ಒಂದು 9:30 ಬಾಬನ ಸೇಜಾರತಿ ಅನ್ಕೊಂಡ ಶಿರಡಿ ಹೆಂಚ ಬಾಬನ ಜಪ್ಪ ಒಳಗ ಮೂಲ ಅಂಚನೆ ಬಾಬಾ ಕೂಡ ಡ್ರೆಸ್ ಚೇಂಜ್ ಮಾಡ್ತದ್ದು ಅರೇಂಜ್ ಜಪ್ಪ ಅವನು. ಸೊ 10 ಗಂಟೆಗೆ ದೇವಸ್ಥಾನ ಕ್ಲೋಸ್ ಆಪಣು ಅಂಚನೆ ರೂಟೀನ್ ಡೈಲಿ. ಗುರುವಾರ ಮಾತ್ರ ವಿಶೇಷ ನಿಕ್ಲಿಗೆ ಮಧ್ಯಾಹ್ನ ಬಂದಾಗ ಅನ್ನದಾನ ರಾತ್ರಿ ಅನ್ನದಾನ ಹಾಕೊಂಡು ಬೊಕ್ಕ ಪಲ್ಲಕ್ಕಿ ಸೇವೆ ಹಾಕೊಂಡು ಬಾಬನ ಪಲ್ಲಕ್ಕಿ ಸೇವೆ ಒಂದು ಮುಲ್ಪದ ಒಂದು ಬೊಕ್ಕ ಭಜನೆಗೆ ಮಸ್ತ್ ಇಂಪಾರ್ಟೆನ್ಸ್ ಉಂಟು ಮುಲ್ಪ ನಿಕ್ಲಿಗೆ ಏಪಲ ಎನಿ ಟೈಮ್ ಬರ್ತದ ಭಜನೆ ಮನ್ಪಲಿ ಬಂಡ ಫಂಕ್ಷನ್ ಬೋರ್ಡ್ ನಿಚ್ಚಿ ಅವು
ಸೇವೆ ನಮ್ಮ ಶಿರಡಿ ಅಂಚನೆ ಶಿರಡಿ ನಮ್ಮ ಕೆಂಚ ಪಿದೈ ಕಿಡಿಕಿಡುಂತು ತೂಂಡ ಬಾಬಾ ತೋಜುವೆರು ಅಂಚನೆ ನಮ್ಮ ಮೂಲ ಪಿದಾಯ್ಡು ಉಂತುನ ಬಾಬಾ ಫುಲ್ ಪಿದಾಯ್ಡು ನಮ್ಮ ಕಿಡಿಕಿಡು ತೋಜುವೆರು ಒಂದು ಮುಖದರ್ಶನ ಅಲ್ಪ ಶಿರಡಿದಲಕ ಒಂದು ಪಲ್ಲಕ್ಕಿ ಸೇವೆ ಗುರುವಾರದಾನಿ ಡೈಲಿ ಗುರುವಾರದಾನಿ ರಾತ್ರಿ 8:30 ಪಲ್ಲಕ್ಕಿ ಉತ್ಸವ ಆಪುಂಡು. ಸೊ ಬಾಬನ ಸುತ್ತ ಬಾಬನ ಫೋಟೋ ಉಂಡು ಆರ್ನ ಫೋಟೋನ ಸುತ್ತ ಮೂಜಿ ಸುತ್ತ ಪಲ್ಲಕ್ಕಿಡು ಮಂದಿರದೊಳಗಡೆ ಸೇವೆ ಮಂತದ್ದು ಅಂಚನೆ ಬಾಬನ ಅವಳು ಪಾದಕದ ಪಾದದವಳು ದೀದು ಐಕೆ ಆರತಿ ಆಪುಂಡು ರಾತ್ರದ ಇವ ಸಾಧು ನಮ್ಮದು ವಿಶೇಷ ಪಂಡಂಬೆ ಬಾಬಾ ಪುಲಕಾಂಡೆ ಕಾಕಡ ರಥನೆ ಲಕ್ಕನಗ ಅಂಬೆ ಬತ್ತದ ಬಾಯ್ಡ್ ಒಂದು ಕೊಡ್ದು ಲಕ್ಕವನು ಬಾಬನ್ ಬೊಕ್ಕಲ ವಿಶೇಷ ಪಂಡ ಒಂದು ಬ್ಲ್ಯಾಕ್ ಒಂದು ಕೃಷ್ಣಶಿಲೆದ ಮೂರ್ತಿ ಅವು ಕ್ರೇನ್ಡ್ ಪಂಡ ಹೆವಿ ಮಸ್ತ್ ಹೆವಿ 3,000 kg ಉಂಡು ಅವು ನಮ್ಮ ಅವಲ್ಬೋದು ಸ್ಟೆಪ್ಸ್ ಅವಲ್ ಅಲ್ಪಡ್ದು ಮಿತ್ತು ಪಂದೋನಿಜ್ಜಾನ್ ಮಿತ್ತು ಪೋಯರಕ್ಕೆ ಏನೋ ಒಂದೇ ಇಜ್ಜಾನ್ ಅಪನಗದಾದ ಪಂಡ ಆ ಮೂಮೆಂಟ್ ಸಾಧು ತಿರ್ತಿತ್ತಿನೇ ಸೀದ ಪೋದು ಬಾಬನ ಅವಳು ಒಂದಕ್ಕೆ ಎಂಟ್ರೆ ಮಿತ್ತು ಪೋದು ವಿದಿನ್ ಸೆಕೆಂಡ್ ಬಾಬನ ಮೂರ್ತಿಲ ಮಿತ್ತು ಪೋತುಂಡು ಅಂಚನೆ ಆ ಕ್ರೌಡ್ ಬಾಬನ ಮೂರ್ತಿ ಸಿಟ್ಟಿಂಗ್ ಆಯ ಬೊಕ್ಕ ಸಾಧು ಪೋದು ಬಾಬನ ಪಾದದವಳು ಜೈದು ಅವು ವಿಶೇಷ ಬೊಕ್ಕ ಸಾಧುಲ ಬಾಬನ ರಿಸೀವ್ ಮನ್ಪರೆ ನಮ್ಮ ರಕ್ತೇಶ್ವರಿ ಉಂಡದೆ ಬೀಸ್ ರೋಡ್ ಅಲ್ಪಡ್ದು ಟ್ಯಾಬ್ಲೆಟ್ ಬೈದಿ ಆಯನ ವಿಶೇಷ ಒಂದು ಕಿನ್ನಿ ಹಿಡ್ದಿಂಚು ಎಲ್ಲಿ ಕುಟೀರಪ್ಪನೇ ಇತ್ತು ನಾವು ಪಂಡ ನಮ್ಮ ಮುಲ್ಪಡ್ದು ನಮ್ಮ ಕೊಟ್ಟರ ಚೌಕಿಡು ರೋಡ್ ಸ್ಟ್ರೀಟ್ ಡಾಗ್ ಅವಳು ನಮಗೆ ತೆಗಿದೀನಿ ಐನ್ಕಂತದ್ದು ಆಯ್ನ ದಾದಾನ ಅಂಜಿ ಬಾಬನ ವಿತ್ ಅಂಜಿ ಇಂದು ಕನೆಕ್ಟಿವಿಟಿ ಬೊಕ್ಕ ವಿಶೇಷ ಉಂಡ ನಮ್ಮ ಗೋದಾವರಿ ಇಂದು ಶಿರಡಿ ಗೋದಾವರಿ ತಟ ತೀರದಲ್ಲಿ ಇಂದು ನಮ್ಮ ನೇತ್ರಾವತಿ ತಟ ನಮಗೆ ಎದುರು ನೇತ್ರಾವತಿ ಉಂಡು ಅವು ವಿಶೇಷ ಲಿಂಕ್ ಬಾಬನ ಒಂಜಿ ಶಿರಡಿಗ್ಲಂದೆಗ್ಲ ಲಿಂಕ್ ಎಂಚ ಅಂಚಿನ ಬಗ್ಗೆ ನಮ್ಮ ಅಷ್ಟೋತ್ತರ 108 ಅಷ್ಟೋತ್ತರ ಉಂಡತೆ ಐಟ್ ದಕ್ಷಿಣದ ಶ್ರೀ ಶಿರಡಿ ಸಾಯಿನಾಥಾಯ ನಮಃ ಅಂದ್ ಆಲ್ರೆಡಿ ಮೆನ್ಷನ್ಡ್ ಇಂಗ್ಲೇ ಗೊತ್ತು ಜೇರ ಇಂಗ್ಲೇ ಪಂಡ್ ದುಂಬೆ ಮೆನ್ಷನ್ ಅದೊಂದು ವಿಶೇಷ ಯಾಕಂತೇಳಿ ನಮ್ಮ ಅಷ್ಟೋತ್ತರಡೆ ನಮ್ಮ ಬಾಬಾ ಮಂದಿರದ ಪುದ ಮೆನ್ಷನ್ ಅದನ್ನು ಇತ ಮೂಲ ಫ್ರೀ ಸ್ಪೇಸ್ ಉಂಡದೆ ಮೂಲ ನಮ್ಮ ಇಂಚ ಕೂಡ ಪಾಪದಾಗ್ಲಿಕ್ಕೆ ಒಂಜಿ ಮದ್ಮೆದ ಪುರ ಸ್ಟೇಜ್ ಮನ್ಪುಲಕ ಪ್ಲಾನ್ ಉಂಡು ಇತ್ತೇನೆ ಪಂಡ ಇತ್ತೇನೆ ಸ್ಥಿತ ಕೂಡ ಮದ್ಮೆದ ಮೂಲ ದೆಪ್ಪಲಿ ಎಲ್ಲೆಲ್ಲಿ ಆಲ್ರೆಡಿ ಐನ್ ಮದ್ಮೆ ಆದನ್ ಎಲ್ಲಿ ಕುಟೀರೋಡು ಉಪ್ಪುನಾಗ ಶಿರಡಿ ಅಂಚುಂಡು ಅಂಚನೆ ಶಿರಡಿದಲಕನೆ ದ್ವಾರಕಮಯ ಮಂತಿದ್ದೀನಿ ಒಂದು ಈ ಸ್ಟೋನ್ದ ವಿಶೇಷ ಬಂಡ ಒಂದು ನಮ್ಮ ಮೂಲು ಪಿಲ್ಲರ್ ಡಿಗ್ ಬಂದ್ ನಮಗೆ ತೆಗಿದೀನಿ ಬಾಬನ ಸಿಟ್ಟಿಂಗ್ ಸ್ಟೋನ್ ಬಂಡ ತಲೆ ಫೋಟೋ ಉಂಡ ಅಂಚನೆ ಐಂದಲ್ಲ ನಮ್ಮ ಶೇಪ್ ಕೊಡ್ತೀನಿ ಬರೋದು ಆಲೋಚಿ ಪಾಲಿಶ್ ಮಾತ್ರ ಬಂತೀನಿ ಅಂದ ಅಂಚನೆ ತೆಗಿದೀನಿ ಅಂಡ್ ಅದನ್ನು ಪಾಲಿಶ್ ಮಾಡಿದೆ ಬಕ್ಕ ಶೇಪ್ ಹೋಲ ಕೊರ್ರೈಜ್ ಅಂಚನೆ ಎತ್ತೀನಿ ನಮ್ಮ ಎಂಗ್ಲು ಇಂಚ ಬಿದೆ ದಕ್ಕದಿತ್ತ ದಾದನ ಒಂಜಿ ಫ್ಲಾಶ್ ಆದ ಐನ್ ಕೂಡ ಕಂತದ್ದು ಮೂಲ ದೀತೀನಿ ಒಬ್ಬರ ವಿಶೇಷ ನಮಕ್ ಒಂದು ಹೆಚ್ಚು ಇದು ಆಮೆ ಅವು ನಮ್ಮ ಶಿರಡಿದಲಕ ಅವು ಲೆಂಚ ಉಂಡು ದ್ವಾರಕಮ ಉಂಡು ನಮ್ಮ ಪೋಂಡ ತೂಂಡ ఆయన ಫುಲ್ ಗೊತ್ತಾವ ಅಂದ ಇದು ದ್ವಾರಕಮೈ ಈ ನಮ್ಮ ಈ ಇನ್ನೂ ಉಂಡದೆ ನಮ್ಮ ಪಾರಿವಾಳ ಪೂರ ಇದು ದುನಿ ನಮ್ಮ ಶಿರಡಿ ಅಂಚುಂಡು ಅಂಚನೆ ದುನಿ ಇದು ಗುರುವಾರದಾನಿ ನಮ್ಮ ಐಕ್ ಪಂಡ ಕಂಟಿನ್ಯೂಸ್ ಉಪ್ಪುಜಿ ಗುರುವಾರದಾನಿ ಪಾಡುವ ಆಯ್ತ ವಿಭೂತಿ ನಮ್ಮ ಐನೊಂದು ಒಂದೊಂದು ಉಪ್ಪು ಮತ್ತೆ ಇದು ಬಾಬಂದು ದ್ವಾರಕಮೈ ಶಿರಡಿ ಇಂಚೆನೆ ಉಪ್ಪು ದ್ವಾರಕಮೈ ಪುರ ಅಂದ್ವೇಟೆ ಒಂದು ಬಾಬನ ಗೋಧಿ ಬೀಸಿನ ಕಲ್ಲು ಅಂಚನೆ ಒಂದು ಗೋಧಿ ಉಂಡು ಅವು ಎಂಕಲು ರಾಮನವಮಿ ದಾನಿ ಬರ್ಪೆ ವರ್ಷ ರಾಮನವಮಿಗೆ ಐನ್ ಡಿಸ್ಟ್ರಿಬ್ಯೂಟ್ ಒಂದು ಬತ್ತಿನ ಭಕ್ತಿಯರಿಗೆ ಪೂರೆಗ್ಲ ಒಂಜಿ ಮುಸ್ತಿ ಕೊರ್ಪ ಪೂರ ದುಂಬು ನಮ್ಮ ಅರಿ ಬಂದಿತ್ತು ಅಪ್ಪನ ಹಿಂಗೆ ಕಂಡಪುರ ಬಂದಿತ್ತ ಒಂಜಿ ಐನ ಎಕ್ಕರೆ ಕಂಡಪುರ ಬಂತಿನ ಐಟು ಬತ್ತಿನ ಅರಿನ್ ರಾಮನವಮಿ ದಾನಿ ಒಂಜೊಂಜಿ kg ಲಕ್ಕ ಪೂರ ಏತ್ ಜನ ಭಕ್ತರು ಬರ್ಪಿರಾಗ್ಲಿ ಪೂರ ಒಂಜೊಂಜಿ
ಒಂಜಿ ಕೆಜಿ ಕೊರೊಂದಿತ್ತು. ಅವು ವಿಶೇಷ ಅವು ಒಂದಿಚ್ಚಿ ಅಂಚಿನಿಂದು ಬಾಬನ ತೀರ್ಥಲಕ ಇಂದು ನಮಕ್ ಬತ್ತಿನಕ್ಲೆ ಪೂರ ಒಂಜಿ ಇಂದೆಟ್ ಪರೋಲಿ ಅದೆತ್ತದು ಪರೋಲಿ ಅವು ಏರೆಗ್ಲು ಪಂಡ ಅವು ಶಿರಿಡ್ಲ ಅಂಚೆನ ಉಂಡು. ಶಿರಿಡ್ ಮಾತ್ರ ನಮ್ಮ ಪೋದು ಕೇನು ಡಾಕಲ್ಲ ಕೇನು ಪಂಡ ಬಾಟ್ಲಿ ಕೊರಡು ಇಂಚ ಪರ್ರ ಕೊರ್ಪಿಸಿ ದಾಯ್ ಪಂಡ ಅವ್ರು ಕ್ರೌಡ್ ಉಪ್ಪುನದು ಒರೇ ಕೊರನ ಪಕ್ಕ ಪೂರೆಗ್ಲ ಅಂದ ಅವು ಒಂದು ಪರೋಲಿ ನಾವು ಅವಲೊಂದು ವಿಶೇಷ ಪಂಡ ಮೂಲ ಶಿರಿಡಿ ಎಂಚುಂಡು ಅಂಚಿನ ಪೂರ ಪ್ಲಾನ್ ಬಂತು. ನಮ್ಮ ಪ್ಲಾನ್ ಬಂದ್ಬಿಡತ್ತು ಬಾಬಾ ಪೂರ ಉಂಡು ಇದು ಆಲ್ಮೋಸ್ಟ್ 7 years ಆಯ್ತು. ಒಂದು ಮಂದಿರ ಅದು 3 ವರ್ಷ ಆಪನ ಆತ್ರೆ ಅವು ಒಂದು ಮೇನ್ ಮಲ್ಲ ಮಂದಿರ ಅದ 3 ವರ್ಷ ಆಪನ. ಪೂರ ಒಂಜಿ ಎಂಚ ಬಾಬಾ ಬೋರ್ಡ್ ಅಂಚನೆ ಪೂರ ಮೂಲ ಪೂರ ಪೀಸ್ ಪಂಡ ಒಂಜಿ ಯಾನಗ ಪೂರ ಪಂತಿನ ಪ್ಲೇಸ್ ಏ ಕಿರಿಕಿರಿ ಇಜ್ಜಿ ಇರಿಟೇಷನ್ ಇಜ್ಜಿ ದಾಲ ಅಂದಿಜ್ಜಿ ಅಂದ್ ಬೇತೋ ಓಲ ಇಂಚ ಪ್ಲಾಂಡ್ ಇಜ್ಜಿ ನಮ್ಮ ಒನಸು ಮಂತ್ರಲ್ಲ ನಮ್ಮ ಬಲಸುನು ದ್ವಾರಕ ಬೇಡಿ ಅವ್ಲು ಬಾಬಾ ಅವ್ಲು ಏತು ಜನ ಬತ್ತನಲ್ಲ ಅಲ್ಪನೆ ಒನಸ ಆದಾಗ್ಲು ಬತ್ತುಪಿದೆ ಅಂತ ಪಂಡ ವಿಶೇಷ ಪಂಡ ಬಾಬನ ಒಂಜಿ ತುತ್ತು ಪೂರೆಗ್ಲ ತಿಕ್ಕಿಲಾಗ ಮತ್ತೆ ಊಟ ಅಂತ ಹೇಳಿದ್ರೆ ಇದಂತ ಆದ್ರೆ ಅವು ಪಂಡ ಸ್ಪೆಷಲ್ ಅವಳು ಬತ್ತಿಗುಳ್ಳೆ ಬಾಬನ ಒಂಜಿ ಪ್ರಸಾದ ಪೂರೆಗ್ಲ ತಿಕ್ಕಿಲಾಗ ಏತು ರಶ್ ಇತ್ತನಲ್ಲ ನಮಕ್ ಬಲಸುನ್ ಪೂರ ನಮ್ಮ ಅಲ್ಪಡ್ದೆ ಉಲ್ಲ ಹಿಡ್ದೆ ಅವು ಇಟ್ಟು ಫೋಟೋ ಉಂಟು ಬಾಬಾ ಅಲ್ಪ ಪೂರೆಗ್ಲ ಕೊರೊಂದಿತ್ತಿನ ಬಲಸಂದಿತ್ತಿನ ಪೂರ ದುಮ್ಮು ಪೂರ ಕುದುರೆ ಪೂರ ಇತ್ತಿನ ಕುದುರೆ ಬಾಬನ ಪಲ್ಲಕ್ಕಿ ಅನಗ ಕುದುರೆ ಪ್ರೊಸೆಷನ್ ಬಾಬನ ಇದು ಗೋಶಾಲೆ ಅಂಚನೆ ಪೈ ಇದು ಗುರುಸ್ಥಾನ ಒಂಚೂರು ಅಪ್ಡೇಟ್ ಬೇಲೆ ಆರು ಉಂಡು ಬಟ್ರನಕ್ಲೆ ಬಿಡ್ಸೋದು ಇಚ್ಚಿ ಅನ್ ಪಂಡ ಒಂದಿತ್ತಿದ್ದು ಅವು ಪಂಡ ಹೈಟ್ ಬರೋಡು ಶಿರ್ಡಿ ಲಕ್ಕನೆ ಇಂದು ಪಂಡ ಎಮರ್ಜೆನ್ಸಿಗೆ ಅಪ್ಪನಾಗ ಲಾಸ್ಟ್ ಮೂಮೆಂಟ್ಗೆ ಬಂತಿದ್ದೆ ಒಂದು ಲಿಂಡಿ ಬಾಕು ಬುಕ್ ಒಂದು ವ್ಯೂ ಪಂಡ ಫುಲ್ ಇರಿ ಚಾರ್ಮಾಡಿ ಘಾಟಿ ಅಂಚಿ ಬರು ತೋಜಿ ಬುಕ್ ನಮ್ಮ ಮಂದಿರದ ಮಿತ್ತು ಪೋಪುಲಕ್ಕೆ ಇಚ್ಚಿ ಬಾಬನ ಒಂದು ಫೈನಲ್.
ತೂಯರತ್ತ ಬಂದಲೆ ನಮ್ಮ ದೇವಸ್ಥಾನದ ಉಲಾಯ್ಪೋಯ ಬಾರಿ ಶೋಕದ ಒಂದು ದೇವಸ್ಥಾನ ಸೇಮ್ ನಮಕ್ ಶಿರಡಿ ಸಾಯಿಬಾಬಾ ಮಂದಿರಡ್ ಎಂಚ ಉಂಡು ನಾಸಿಕ್ಡ್ ಅವೇ ಟೈಪುದ ದೇವಸ್ಥಾನ ಅಂಚೆನೆ ದೇವೇರು ಉಲ್ಲೇರಿ ಅಂಚೆನೆ ನಮಕ್ ಚಾವಡಿ ಉಂಡು ಅಂಚೆನೆ ದ್ವಾರಕ ಪನ್ಪಿನ ಒಂಜಿ ಪ್ಲೇಸ್ ಉಂಡು ಸೇಮ್ ನಮ್ಮ ಶಿರಡಿ ಎಂಚ ಉಂಡು ಅವೇ ಟೈಪುಡು ಒಂಜಿ ದೇವಸ್ಥಾನ ಕಟ್ಟಿದೇರಿ ಸಾಧಾರಣ ಒಂಜಿ 7 ವರ್ಷ 8 ವರ್ಷ ಮುಟ್ಟ ಆಂಡಿ ಈ ದೇವಸ್ಥಾನ ಕಟ್ಟಿದ್ದು ಬಾರಿ ಶೋಕುಂಡು ನಿಕುಲ್ಲ ಬಲೆ ಈ ದೇವಸ್ಥಾನಕ್ಕೆ ಬತ್ತದು ಒಂಜಿ ದೇವನ ದರ್ಶನ ಪಡೆಯಲಿ ಬಾರಿ ಖುಷಿ ಆಪುಂಡು ಒಂಜಿ ತೂನಾಗನೆ ಒಂಜಿ ನಮಕ್ ಒಂಜಿ ಅಂಚಿನ ಪಾಸಿಟಿವ್ ವೈಬ್ ತಿಕ್ಕೊಂಡು ದೇವಸ್ಥಾನದ ಉಲೈ ಪೋನಾಗ ಬಾರಿ ಶೋಕ ಆಪುಂಡು ಡೈಲಿ ಮುಲ್ಪ ಏರ್ ಬತ್ತನಲ್ಲ ವನಸ ಆವಡು ಮಧ್ಯಾಹ್ನ ಆವಡು ರಾತ್ರಿ ಆವಡು ವನಸ್ ತಿಕ್ಕೊಂಡು ಅಂಚೆ ನಮಕ್ ಬತ್ತದ ಮುಲ್ಪ ಕುಲ್ಲುದು ಒಂಜಿ ಭಜನೆ ಬರ್ತನಲ್ಲ ಮನ್ಪೋಲಿ ಅಂಚ ಪಂಡೇರು ನಮಕ್ ಮುಲ್ತ ಚಾಕ್ರಿ ಮನ್ಪುನಾರು ಬಾರಿ ಶೋಕುಂಡು ನಿಕುಲ್ಲ ಬಲೆ ದೇವನ ದರ್ಶನ ಪಡೆಯಲಿ ಅಂಚೆನೆ ನಮ್ಮ ವಿಡಿಯೋ ಈಗಲೇ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂತ ಸಬ್ಸ್ಕ್ರೈಬ್ ಮನ್ಪಲೆ ಮರಪಚ್ಚಿ ಬಂದಲೆ ಅಂಚೆನೆ ನನಾತ್ ವಿಡಿಯೋದೊಟ್ಟಿಗೆ ನಿಖಲ್ನ ಎದುರು ಬರ್ಕೊಂಡು ಒಂಜಿ ಇಲ್ಲಿಯ ಪ್ರಯತ್ನ ಮನ್ಪ ಸೊಲ್ಮೇಲೆ ಬಂದಲೆ ಬಂದಲೆ ದೇವಸ್ಥಾನಕ್ಕೆ ಹೋದ್ ಬತ್ತ ಶಿರಡಿ ಸಾಯಿಬ ಮಂದಿರ ವರ್ಷೋಕ್ಕೊಂದು ದೇವಸ್ಥಾನ ಖುಷಿ ಅನ್ಬೋದಂಜಿ ಬೊಕ್ಕಲೆ ಎಂಕ್ಲು ಪಿದಾಡ್ನಾಗ ಬರ್ಸ ಬತ್ತಿನ ಹತ್ರ ಎಂಗ್ಲು ಒಂಜಿ ಒನಸು ಉನ್ಪಿನ ಒಂಜಿ ಯೋಗ ತಿಕ್ಕನಲ್ಪ ಆ 2-3 ಸಲಿ ಬಂಡೇರು ಒನಸ್ ಮನ್ಪಲೆ ಎಂಕ್ಲು ಬೊರ್ಚಿ ಬಂಡ ಲಾಸ್ಟಿಗೆ ಜೋರು ಬರ್ಸ ಬತ್ತನೆ ಉಂತ್ಯ ಬೊಕ್ಕ ಲಾಸ್ಟಿಗೆ ಒನಸ್ ಮನ್ಪಲೆ ಬಂದ ಒನಸ್ ಮಂತ ಏರ್ ಬತ್ತನ 7 ಜನ ಬತ್ತನಲ್ಲ ಡೈಲಿ ಒನಸ್ ಉಕ್ಕೊಂಡು ಮಧ್ಯಾಹ್ನದ ಹೊರ್ತು ಅಥವಾ ರಾತ್ರಿದ ಹೊರ್ತು ಬತ್ತನ ಒನಸ್ ಉಕ್ಕೊಂಡು ಬಾರಿ ಖುಷಿ ಆನೆ ನಿಕುಲ್ಲ ಬಲೆ ದೇವಸ್ಥಾನಕ್ಕೆ ಬರ್ತದೆ ಒಂದು ದೇವರನ್ನ ದರ್ಶನ ಪಡೆಯಲಿ ಒಂಜಿ ಪೀಸ್ ಆಫ್ ಮೈಂಡ್ ತಿಕ್ಕೊಂಡು ನಮಗೆ ಅಲ್ಪ ಬತ್ತನ ಪಾಸಿಟಿವ್ ಎನರ್ಜಿ ತಿಕ್ಕೊಂಡು ಶಾಂತವಾಯಿನ ಒಂಜಿ ಮಿತ್ತಡುಂಡು ದೇವಸ್ಥಾನ ಖುಷಿ ಆಗ್ತದೆ ದೇವಸ್ಥಾನ ನಿಕುಲ್ಲ ಬಲೆ ಅಂಚೆ ನೆಕ್ಸ್ಟ್ ವಿಡಿಯೋದೊಟ್ಟಿಗೆ ನಿಖಲ ಎದುರು ಬರ್ಪ ಸ್ವಲ್ಪ ಮೇಲೆ ಬಂದಿಲ್ಲ